ಜೈ. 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 ಅಮ್ಮ ಪಡ್ಪಣ ಸೊತ್ತು ಎಂಚ ರೆಸ್ಪೆಕ್ಟ್ ಮಂಪುಡು ನಿಕ್ ತೋಜ ಕೋರೆ ರಂಚಿ ನಡಪ. Thank you so much. Movies ಎಂಚ ಇತ್ತುನು? ಒಂಜಿ ವರ್ಡ್ ಪನ್ಪಿನ ನನ್ನ ದಾದ ಪನ್ಪರ್? ಮೇಡಮ್, ಮಾತಾಡ್ತು, ಸಪೋರ್ಟ್ ಮಾಡ್ಕೊಳ್ಳಿ. ಸರ್, ಎಂಚ ಇತ್ತು? ಸೂಪರ್. ಈ ಶಬ್ದ ಪನ್ಪುನ್ ಪನ್ನ ದಾದ ಪನ್ಪರ್? ಸೂಪರ್ ಉಂಟು ಮೇಡಮ್. ಸೂಪರ್. ಅವೆನ್ ಫ್ಯಾಮಿಲಿ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್, ಮಸ್ತ್ ಮೂವಿ. ಒಂದ್ಸರ್ತಿ ಅಂತ ಹತ್ತು ಸರ್ತಿ ಇಲ್ಲ ತೂಂಡಲ ಬೇಜಾರ. The best ಆತಿನ, ಕರೆಕ್ಟ್. ಬಟ್ ದಾದ ದಾದ ಇಷ್ಟ ಅಂದ್ರೆ ದಾದಕ್ಕೆ the best? And comedy ಪೂರ ಪ್ರತಿ ಒರ ಇತ್ತೇನೆ. ಕಾಮಿಡಿ ಇತ್ತೇನೆ, ರೊಮ್ಯಾನ್ಸ್ ಇತ್ತೇನೆ, ಸಾಂಗ್ಸ್, ಆಕ್ಟಿಂಗ್ ಪೂರ ಈ ಇಟ್ಟಾಂಡ್. ಮೊಮೆಂಟ್ ಬುಲ್ತದೆ, ಈ ಮೊಮೆಂಟ್ ತೆಲ್ತೊಂದಿತ್ತಾರೆ, ಕರೆಕ್ಟಾ? ಕರೆಕ್ಟ್. ಬಂಜಿ ಬೇನೆ ಅಂಡ್ ತೆಲ್ತದೆ. Thank you, thank you, thank you so the much. Best, the best. Okay. Super, super. Thank you. Madam, It was good. I just spoke there, but it was really nice. Amazing. Worth watching. Okay. Sir, super. ಬೂರ್ದು ದಾದ ಪರ್ಪಲ್? ಅವೇನ್ ಬೂರ್ದು ಬೇದ ದಾದಲ್ಲ? ಸೂಪರ್. ಜೈ. ಜೈ. ಓಕೆ, ಊರೆಲ್ಲ ಸೇರಿದು ನೀ ಜೈಕಾರ ಪಾಡ್ದನಾ? ಜೈ. ಓಕೆ, ದಾದ ಇಷ್ಟ ನಮ್ಮ ಸಿನಿಮಾ? Movie super. Okay, ದಾದ ಇಷ್ಟ ಆಗಿರಿ? ಕಾಮಿಡಿ ಮಸ್ತ್ ಇಷ್ಟ. ಕಾಮಿಡಿ ಮಸ್ತ್ ಇಷ್ಟ ಅಂತ ಹೇಳ್ತಾರ, ಬಂಜಾರ ತಿಂತಾರ. Super, thank you. Super. ಎಂಟ ಫ್ಯಾಮಿಲಿ ಸೂಪರ್ ಫಿಲ್ಮ್. ಎಸ್. ಅಂಚನೆ ಸ್ಟೋರಿ ನೋಡು. ಹಾ, ಕಾಮಿಡಿಲ ಉಂಟು, ಅಂಚನೆ ನಿಮಗೆ ಎಮೋಷನಲ್ ಆಪರ್ ಬುಲ್ದಾರ. ಲೈಟ್. ಓಕೆ, ಸೂಪರ್. ಎಂಚಾಯ್ತು ನಮ್ಮ ಸಿನಿಮಾ? ಒಳ್ಳೆದಾಯ್ತು, ಒಳ್ಳೆದಾಗಿದೆ. ಏನ್ ಇಷ್ಟ ಆಯ್ತು ನಿಮ್ಗೆ? ನನಗೆ ಇಷ್ಟು ವರ್ಷದಲ್ಲಿ ನೋಡಿದ ಸಿನಿಮಾದಲ್ಲಿ ಇದೊಂದು ನನಗೆ ಭಾರಿ ಇಷ್ಟ ಆಯ್ತು. ಭಾರಿ ಇಷ್ಟ. ಸುನೀಲ್ ಶೆಟ್ಟಿ ಅವ್ರದ್ದು ಡೈಲಾಗ್ಸ್ ಹೇಗಿತ್ತು? ಒಳ್ಳೆದಾಯ್ತು. ಸೂಪರ್, ಸೂಪರ್. ಹಾ. ಸ್ಟೋರಿ ಪೂರ ಇಟ್ಟಾಗ್ತದೆ. ಹಾ. ಕಾಮಿಡಿ ಮಸ್ತ್ ಲೈಕ್ ಆಗ್ತದೆ. ಓಕೆ, ಡೈಲಾಗ್ಸ್ ಎಂಚಾಯ್ತು? ಸೂಪರ್ ಇತ್ತು. ಅದ ಪಂಚ್ ಹೆಂಗಿತ್ತು? ಕಂಪ್ಲೀಟ್ ಡೈಲಾಗ್ಸ್? ಪೂರ ಪೂರ ಆಲ್ ಪಿಕ್ಚರ್ ಸೂಪರ್ ಇತ್ತು. ಕಾಮಿಡಿ? ಕಾಮಿಡಿ. 10 out of? ಪೂರ. 10 out of 10? ನಾಲ ಬಾತೇನೆ. ಓಕೆ, ಸೂಪರ್. ಹಾ, ಸೂಪರ್. ರೇಟಿಂಗ್ ಕೊಡ್ಪನ್ನ, ಎಂತ ರೇಟಿಂಗ್? ಪೂರ ಸೂಪರ್. ಎಂಟ್ರಿ ಅಂತ ಸೂಪರ್ ಸೂಪರ್. ಒಕ್ಕ ಕಾಮಿಡಿ ಅಂತ ಮಸ್ತ್ super. Super, thank you madam. ಎಂಚಾಯ್ತು? It's worth of watching. Worth of watching. It's a mixture of every feelings. Correct. Very nice, fantastic movie. It's a fantastic movie. Jai for Jai. Jai for Jai. Yes. ಖುಷಿ. Yes, good. Very nice. Very nice. Super. Super. Must watch. Must watch. ಎಂಚಾಯ್ತು madam? ಚೆನ್ನಾಗಿತ್ತು. ಹೇಗಿತ್ತು ಮೇಡಮ್? ಓಕೆ, ಸೂಪರ್ ಸೂಪರ್. ದಾದ ಇಷ್ಟ ನಮ್ಮ ಮಸ್ತ್ ಇಷ್ಟ ಈ ಸಿನಿಮಾ ದಾದ? ಜನರೇಷನ್ಗೆ ಒಂಜಿ ಹಾ, ಮೆಸೇಜ್ ಇತ್ತು. ಅದೇ ಒಂಜಿ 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 ಕನ್ನಡ ನೀರು ಬತ್ತಿನ ಅವರೆಕ್ಟ್ ಆಮೇಲೆ ತೆಲಿಪೆಲ್ಲ ಬತ್ತಿನ, ಸೊ ಕಣ್ಣೀರ್ಲ. ರೂಪೇಶ್ ಅವ್ರ ಒಂದು ಜೀವನ ಚರಿತ್ರೆ ಎಲ್ಲ ಇರ್ತದೆ. Correct. Thank you, thank you madam, thank you so much. ಎಂಚಾಯ್ತು? ಭಾರಿ ಶೋಕು. ಭಾರಿ ಶೋಕು. ಭಾರಿ. ಓಕೆ, ಕಾಮಿಡಿ ಎಂಚಾಯ್ತು? ಎಮೋಷನ್ಸ್ ಎಂಚಾಯ್ತು? ರಡ್ಡೆಲ್ಲ ಭಾರಿ ಶೋಕು. ರಡ್ಲೆ ಭಾರಿ ಶೋಕ್ ಇತ್ತು. ಎಸ್ ಮೇಡಮ್. ಭಾರಿ ಶೋಕ್ ಇತ್ತು. ಭಾರಿ ಸೂಪರ್. ಶೋಕ್ ಇತ್ತು, ರಗಡ್ ಇತ್ತು. ಭಾರಿ. Thank you. ಹೇಗಿತ್ತು ಪುಟಾಣಿ ಸಿನಿಮಾ? ಹೇಗಿತ್ತು? ಚಂದ ಇತ್ತಾ? It was good, it was good. Super. ಜೈ ಬಲ್ಲಿ, ಜೈ ಜೈ. Really good. Okay, super. ಎಂಜಾಯ್ ನಮ್ಮ ಮೂವಿ ಮಸ್ತ್ ಆಯ್ತು. Super sir. Very nice. Very nice. Why was it nice? ದಾದೆ ಕೃಷ್ಣ? ಮೂರು ಗಂಟೆ ಭಾರಿ full pack. Full pack, comedy, comedy, emotion. Everything was there. Ah. We liked it very Fight. Much. Fight. And we'll tell many, 10 people will tell more now. And we also will come. ಇದನ್ನು 10 ಜನ ಓದು ಪನ್ ಪರಿಸ್ಥಿತಿ. ಪನ್, ಮತ್ತೆ ಪನ್, ಓದು ಪನ್, ಆಯ್ತಾ? ಪನ್. ಸೂಪರ್ ಮೇಡಮ್. ಮಸ್ತ್ ಖುಷಿ ಆಯ್ತು. Entertainment movie, very good, nice. Super. ಮಸ್ತ್. Nice movie, nice movie. Nice super. Movie. Jai, Jai. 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 Cinema ಎಂಚಾಯ್ತು? Super super. ದಾರಿಗೆ ಸೂಪರ್ ಇತ್ತು. ಐದು ಕಾಮಿಡಿ ಇತ್ತು. ಕಾಮಿಡಿ ಇತ್ತು. ಹಾ. ಬೊಕ್ಕ ಮೆಸೇಜ್ ಮೆಸೇಜ್ ಇತ್ತು. ಶಿಳ್ಳೆ ವಿಸಿಲ್ ಪಾಡ್ಯಾರ? ಶಿಳ್ಳೆಲ ವಿಸಿಲ್ ಪೂರ ಪಾಡ್ಯಾರ? ಹಾ, ಅವ ಅಂದೆ. ಒಂದು ಕಡೆ ಇಟ್ಟು ಬೀಳ್ತಾರೆ, ಒಂದು ಕಡೆ ಇಟ್ಟು ಹೇಳ್ತಾರೆ, ಕರೆಕ್ಟಾ? ಹಾ, ಎಡ್, ಎಡ್, ಸೂಪರ್ ಸರ್. ಎಡ್. Thank you. ಎಂಚಾಯ್ತು? ಭಾರಿ ಶೋಕ. ಶೋಕ. ತುಳು ಇಂಡಸ್ಟ್ರಿ ಒಂಜಿ ಇತ್ತೆ ಪ್ರೆಸೆಂಟ್ ಉಪ್ಪುನಂಚಿನ ಒಂಜಿ ಸ್ಕ್ರಿಪ್ಟ್ ಕಂತ ಮತ್ತೊಂದು ಭಾರಿ ಶೋಕ ಆತು, ಮಸ್ತ್. ಸೂಪರ್. ತುಳು ಇಂಡಸ್ಟ್ರಿದ ಈ ಮೂವಿ ಏತ್ ಹೈಲೈಟ್ ಮಲ್ಕೊಟ್ಪಲ್ಲೆ? ಅದು ಅದು ಭಾರಿ ಶೋಕ ಆತ. ನಾನು I ಡೈಟ್ ಆಪುನಿ. ತುಳು ಇಂಡಸ್ಟ್ರಿ ಗ್ರೋ ಆಪಿನ ಗ್ಯಾರಂಟಿಯಾ? ಹಾ, that is super, thank you sir. Jai. ಜೈ. ಶೆಟ್ಟಿಗೆ ಜೈ. ಸುನೀಲ್ ಶೆಟ್ಟಿಗೆ ಜೈ, ರೂಪೇಶ್ ಶೆಟ್ಟಿಗೆ ಜೈ. ಸರ್ಕಸ್ ಪಕ್ಕಂದು ನೆಕ್ಸ್ಟ್ ಎಂಡ್ ಸೂಪರ್, 100 is guarantee. Nice, nice movie. It was nice movie. Why was it nice movie? The screenplay was good, the story was good, and actually I expected very less from Sunil Shetty also, but his presence and Correct. He has lot to do in the just movie. ಒಂದು ಗೆಸ್ಟ್ ಅಪಿಯರೆನ್ಸ್ ಅಂತ ಅದಕ್ಕೊಂದು ಮೇನ್ ರೋಲ್ ಇತ್ತು, right? Thank you, thank you. ಕುಡೋರ ಬರ್ಪೆ, super. ಕುಡೋರ ಬರ್ಪಾರ? ಏಸಲ ಬರ್ಪಿನ ಪ್ಲಾನ್? ಏಸಲ ಬರ್ಪಿನ ಪ್ಲಾನ್? ಮನೆ ಬಾಪೂಜಿ ಕೂಡ ಕಾಂತಾರದಲ್ಲಿ ಖುಷಿ ಆಗ್ತದೆ. ಖುಷಿ ಆಯ್ತು. ಒಂದು ಮಲ್ಲ ಮಟ್ಟದ ಪೋಪಿನ. ಗ್ಯಾರಂಟಿ. ಸೂಪರ್. ಎಂಚಾದ ನಮ್ಮ? ಸೂಪರ್. ಹೆಂಗನ ಉಳ್ದಾರತೆ ರೂಪೇಶ್ ಶೆಟ್ಟಿ ಸೂಪರ್. ಅದು ಏನನೇ ಬರಾದು. ಮುಳಿ ತಳ್ಳು, ಮುಳಿ ತಳ್ಳು ಆರಿತ್ತೇರು ಪಾತೇರಿಯಲ್ಲ. ಇದರಿಗೆ ದಾದ ಇಷ್ಟ ಸಿನಿಮಾ? ಒಂಜಿ ಲೈನ್, ಭಾರಿ ಇಷ್ಟ ಅಣ್ಣಪ್ಪ ಪಂಡ ದಾದ ಇಷ್ಟ? ಭಾರಿ ಇಷ್ಟ. ಸುನೀಲ್ ಶೆಟ್ಟಿ ಬರ್ಪಿನ ಬೊಕ್ಕ ಅವು ಡೈಲಾಗ್ ಅನ್ನ ಓಡಾರ್ನ ಬೊಕ್ಕ ಮೇರ್ನ ಮಾತ ಡೈಲಾಗ್ ಸೂಪರ್ ಅಂತ. ಡೈಲಾಗ್ ಮಸ್ತ್ ಇತ್ತು. ಮಸ್ತ್ ಇತ್ತು. ಅವು ಭಾಳ ಸೂಪರ್. ಅವು ಅವು ಬರೋಡಿ ನಮ್ಮ picture dialogue. Okay, bye. Thank you, thank you. How was the movie? Really good. It was good. Especially Sunil Shetty's part was really nice. Part was really nice. It was very, very like kind of highlight of the movie. But yes, right. Super. Super. ತುಂಬಾ ಚೆನ್ನಾಗಿತ್ತು. ತುಂಬಾ ಚೆನ್ನಾಗಿತ್ತು. ಏನ್ ಇಷ್ಟ ಆಯ್ತು ಮೂವಿ? ಕಾಮಿಡಿ? ಎಲ್ಲ ಇಷ್ಟ. ಕಾಮಿಡಿಗೆ ಎಷ್ಟು ರೇಟ್ ಕೊಡ್ತೀರಾ? 10 ಔಟ್ ಆಫ್ 10. ಎಮೋಷನ್ಸ್ಗೆ 10 out of 10. Okay, super. Super. Sunil. ಯಾರು ಸೂಪರ್ ಇತ್ತು ಸರ್? ಇವ್ರದ್ದು ಎಂಟ್ರಿ ಭಾರಿ ಸೂಪರ್ ಇತ್ತು, ಸುನಿಲ್. ಓಕೆ, ನಿಮಗೆ ನಿಮಗೆ ಏನು ಇಷ್ಟ ಆಯ್ತು ಮೂವಿಯಲ್ಲಿ? ಯಾರು ಕಾಮಿಡಿ ತುಂಬಾ ಇಷ್ಟ ಆಯ್ತು? ಕಾಮಿಡಿ ನಮ್ಮ ಆಕ್ಚುಲ್ ಯಾವಾಗಲೂ ಇರುವ ನಮ್ಮ ಬೋಳರ್ ಇದ್ದಾರಲ್ಲ, ಅವ್ರದ್ದು ಭಾರಿ ಒಳ್ಳೆ. ಭಯಂಕರ ಇದೆ. ಇದು ಎಲ್ಲರದು in general very good movie. Very good. Very nice. Yes, super. ఇంకా అన్నాన పాట మస్తు చేసినాడు because అన్నాస్ ఫైట్. ಏನಂడి ಏನಂడి? ಸುನೀಲ್. ಓಕೆ. ಸುನೀಲ್ ಶೆಟ್ಟಿ ಒಂದಿ ಫಿಲ್ಮ್ ಇಚ್ పెట్టి. That's what we like of Sunil Shetty. Tulu industry first cinema Arna, right? So what you want to say? Are you happy about that? Yes. ಏತ್ ವಿಸಿಲ್ ಪಾಡ್ಯಾರ? ಏತ್ ಶಿಲ್ಲೆ ಪಾಡ್ಯಾರ? ಎಂಕ್ ವಿಸಿಲ್ ಆಡ್ತಾ. ಉಲ್ಟಾರ ಚೂರಲ್ಲ ಲೈಟ್ ಆದ ಎಮೋಷನ್ಸ್ ಬಂದಾಗ ನಾ ನಾನು ಒಲಿದಿಲ್ದಿನ. ಅವು ಫಿಲ್ಮ್ ಅದು ಅವು. ಗೊತ್ತಾ, ರೈಟ್. ನಮ್ಮ ತುಳುನಾಡದ ಮಾತ್ರ ಪ್ರಪಂಚದ ಓಲಿತ್ತದ ಈ ಪಿಕ್ಚರ್ ತೂವಡೆ. Super madam, thank you. Yes, thank you. Okay. Night Sunil ಶೆಟ್ಟಿನ ನಮ್ಮ ತುಳುನಾಡದ ಬಗ್ಗೆ super. Dialogue was like epic ಅದೇ. ಮಾತಲ್ಲ ಶೋಕ ಆತ. ನಮ್ಮ ತುಳುವ ಮಣ್ಣು ದಾದ ಬೋಡು ಎಂಚ ಉಳ್ಳೇರು ನಮ್ಮ ತುಳುದ ಜನಕ್ಕುಲು ಅವೇನು ಮತ್ತ ಬಾರಿ ಪೊರ್ಲಡು ಬಂತೇರು. ಅವೊಂಜಿ ಟಚ್ ಆಡ್ ಹಾರ್ಟ್. ಬೊಕ್ಕ ಕುಲ್ದಿನಲ್ಲಿ ಕೊಡದೆ ನಮ್ಗೆ ಗೂಸ್ ಬಂಪ್ಸ್ ಬರೋದಿತ್ತು ಅತ್ತು ಶೋಕದ dialogue. Comedy and emotions both. ಮಾತ ಮಾತ ಮಿಕ್ಸ್ ಆದ್ ಬಾರಿ ಪೊರ್ಲು ಬೈದಂಡು. ಏತ್ ಸಲ ತುಂಡಲ ಯಾವ ಅಂಚ ತೂವೊಡು ನಮ್ಮ ಮಾತೆರ್ಲ ಬರೋಡಿ ಪಿಕ್ಚರ್. ಸೊ 3, 2, 1 ಪನ್ಪೆ. ಜೋರ ಜೈ ಪನ್ನೋಡು. 3, 2, 1, Jai! Super, thank you ma'am, thank you.